Hi guys, welcome back to my YouTube channel. 1, 2, 3, 4. ಸೊ ಎಲ್ಲೇ ಸ್ವಾಮಿನಕ್ಲು ಮನೆಗೆ ಪೋಯಾರೆ ಎಲ್ಲ ವೀಡಿಯೋ ಮಲ್ಪೆ ಬಟ್ ಇನ್ನು ಒಂದು ಪಾರ್ಸೆಲ್ ಬೈದ್ದೇನೆ ಅನ್ನ ಸಾರಿ ಸೊ ಅಂಚ ಅದು ಪುನಃ ಐತಂಜಿ ಹೆಚ್ಚಣ್ಣೊಂದು ತಚ್ಪಾವೆ ಒಂದೇನು ಸಾರಿ ನಾನು ಮಾತ್ರ ಮಲ್ದಿನಿ ಕ್ರೀಮ್ ಬೊಕ್ಕ ಒಂಥರ ಆರೆಂಜ್ ಕಲರ್ಡ್ ಇಂಚ ಬಾಯಿದ್ದೆ ಓಪನ್ ಮಾಡ್ತಾ ತೋಡೆ ಇಂಚ ಉಂಡು ಸಾರಿ ಉಂಡು ನಿಕ್ಲಿಲ್ಲ ತಚ್ಪಾವೆ ಓಪನ್ ಮಾಡ್ತೇನೆ ಫಸ್ಟ್ ಓಪನ್ ಮಾಡ್ತೆ ಅನ್ನು ಬುಕ್ ತಚ್ಪಾವೆ ಇಂಚ ಉಂಡು ಸೊ ಓಪನ್ ಮಾಡ್ತೆ ಬುಕ್ಕ ವೀಡಿಯೋ ಮಲ್ಪೆ ಬಾಳೆ ಜೈದಿತ್ತೆ ಅಂತ ಜೊತೆ ಮಾತ್ರ ಸೊ ನಾನು ಎಣ್ಣೆ ಪೂಜೆಲು ಪೋತಿದ್ದಿ ದಯವಂಡ ಪಾರ್ಸೆಲ್ ಬಂದಾಗ ನಾನು ಎಣ್ಣೆ ಪೂಜೆ ಅಂತೂ ಅಂಚಿಲ ತಿಂಚಿಲ ಆಗ್ತದೆ ಅప్పుడు ಐಕಾದ ನಾನು ರಪ್ಪದ ಪಂಡ ನಾನು ಒಂಥರ ವೆಯ್ಟ್ ಮಾಡ್ತೆ ಪಾರ್ಸೆಲ್ ಬತ್ತಿಬೇಕನೆ ಹೇಗೆ ಎಣ್ಣೆ ಪೂಜೆಗೆ ತಂದು ಸೊ ಅಂಚ ದಯ ಬಡೋತಿನ ಜೆತ್ತತ್ತೆ ಸೊ ಎಣ್ಣೆ ಬಾಕಿ ಇಲ್ಲದ ಬೇಲೆ ಕಂಪ್ಲೀಟ್ ಮಾಡ್ತೆ ಬೊಕ್ಕ ಹೇಗೆ ಎಣ್ಣೆ ಪೂಜೆ ಮೀಪಾಡು ಅಂಚ ಸೊ ಏನೋ ಫಸ್ಟ್ ಓಪನ್ ಮಲ್ಪೆ ಬೊಕ್ಕನೆ ಕ್ಲಿಂಟಿ ಶೇರ್ ಮಲ್ಪೆ ಶೋಕುಂಡು ಸ್ಟ್ಯಾಂಡ್ ಆ್ಯಂಡ್ ಒಂದು ಏನು ಆರೆಂಜ್ ಬರ್ತದೆ ಒಂದು ಎಂದಿತ್ತು ಬಟ್ ಒಂಥರ ಮೆರೂನ್ ಟೈಪ್ ಬರ್ತದೆ ಕೊಂಡು 2 ಇಂಚಿನ ಹೆಚ್ಚು ಬ್ಯಾಕ್ ಕ್ಯಾಮರಾ ತೋರಿಸ್ಪಾವೆ ಎಂಚುಂಡು ಸೀರೆ ಇಷ್ಟ ಉಂಟು ಸಾಫ್ಟ್ ಮೆಟೀರಿಯಲ್ ಇಂಕ ಇಂಚು ನನಗೆ ಸಾಫ್ಟ್ ಬೋರ್ಡ್ ಇರ್ತದೆ ಸೊ ತೋರಿಸ್ಪಾವೆ ಬ್ಯಾಕ್ ಕ್ಯಾಮರಾ ಓಪನ್ ಫುಲ್ ಮಲ್ಪರೆ ಪೋತುಜಿ ಇದೇ ಪಂಡ ಓಪನ್ ಫುಲ್ ಮಲ್ಪರೆ ಬೋಂಡೆ ಇಂಕ್ ಮಡ್ಪರೆ ಗೊತ್ತುಜ್ಜೆ ಸೊ ಅಂಚದ ಶೋಕುಂಡು ಇಂಕ ಇಷ್ಟ ಅಲ್ಲ ಅಂಡು ಬಟ್ ಏನೊಂದು ಆರೆಂಜ್ ಬರ್ಪುಡು ಎನ್ನದು ಇತ್ತೆ ಇನ್ನು ಮೆರೂನ್ ಟೈಪ್ ಬೈದಂಡು ಬೊಕ್ಕ ಬ್ಲೌಸ್ ಇಂಚ ಉಂಡು ಆರೆಂಜ್ ಹೂವು ಅಂದಿ ಗೊತ್ತಾಪುಜಿ ಕಲರ್ ಸೊ ಇಂಚ ಬೋರ್ಡ್ ಅಂಚಿತ್ತೆ ಪೊಲ್ಲ ಎರೆ ಕೊರಡು ಎಂಚ ಪೊಲ್ಲ ಅದು ಕೊರ್ಪೇರು ಗೊತ್ತುಜಿ ತೂವೋಡು ದಾದಂಡೆ ಸೊ ಇಂಚುಂಡು ಸಾರಿ ಶೋಕುಂಡು ಇಂಕೆ ಹಸ್ಬೆಂಡ್ನ ಗಿಫ್ಟ್ ಪಂಡ എന്നോട് ഉപ്പുനിത്തെ എനിക്ക് ರೇಷ್ಮೆ ಟೈಪಡ ಸಿಲ್ಕ್ ಸಾರಿ ಉಪ್ಪುನ ರೆಡ್ ಮಾತ್ರ ಇಂಜಾವಿ ದುರ್ಗಾ ಪೂಜೆ ಪಾಡ್ದಿನ ಬೊಕ್ಕ ಒಂಜೆ ಬೈಕಿಗೆ ಪಾಡ್ದಿನ ಸೊ ಅಂಚದ ಎಕ್ಸ್ಟ್ರಾ ಏನಾಡು ಬೇತೆ ಸಾರೀಸ್ ಹೆಚ್ಚಿ ನನ್ನ ಸಾರಿ ಕಲೆಕ್ಷನ್ ಇಚ್ಚೆ ಸೊ ನನ್ನ ಸಾರಿ ಕಲೆಕ್ಷನ್ ಮಲ್ಸ್ಬೋಡೆ ಅಣ್ಣ ಪಂಡದ್ದೆತ್ತೋ ನೋಡು ನನ್ನದ್ದೆತ್ತೋ ಉಂಟಲ್ಲ ನಾನು ರೆಡಿ ಟು ವೇರ್ ಸಾರಿ ಪಾಡ್ನಿ ದೆತ್ತೋ ನೋಡಾಗೆ ಪಂಡ ಇಂಕು ಸಾರಿ ಪಾಡ್ರೆ ಎರಡಲ್ಲಿ ಒಂದು ಜನ ಪುಡಿ ನೀಟಾಗಿ ಸಾರಿ ಪಾಡ್ರೆ ಬರ್ಕೊಂಡಿ ಅಂತಂತೆ ಗೊತ್ತುಂಡು ಎಂಕಾಯ್ತ ಬೇಸಿಕ್ ಕೆಲವು ಪುರ ಅಂಡ ಕೆಲವು ಎಂಕಾಯ್ತ ಕರೆಕ್ಟ್ ಪರ್ಫೆಕ್ಟ್ ಅದು ಬರ್ಪುಜಿ ಅಂಚದೆಂಗೆ ಜನ ಬೋರ್ಡ್ ಆಪು ಪರ್ಫೆಕ್ಟ್ ಅದು ಬರ್ಪುಜಿ ಅಂಚದೆಂಗೆ ಜನ ಬೋರ್ಡ್ ಆಪುನು ಸೊ ಸಾರಿ ತುತ್ತಾರೆ ಐಕ್ ಏನು ರೆಡಿ ಟು ವೇರ್ ಸಾರಿ ಇದೆತ್ತೋ ನೋಡು ನಾನು ಇನಿ ಒಂಜಿ ಮಾತ್ರ ಎಲ್ಲಂಜಿ ಮಕರ ಸಂಕ್ರಾಂತಿಗೆ ಒಂಜಿ ದೆತ್ತೊಂದು ದೆತ್ತೊಂದು ಮಂಡಿ ಮಂಡಿ ಇದು ದೆತ್ತೊಂಡ ಮಾತೆ ದೆತ್ತೊಂದು ಅಂಚದ್ದು ಒಂದು ಸಾರಿ ದೆತ್ತೊಂದು ಇಂಕ ಒಂದು ಸಾಫ್ಟ್ ಬೋರ್ಡ್ ಇತ್ತು ಇತ್ತದಿಂಚ ಸಾಫ್ಟ್ ಬರ್ಪುನ ಆತ ಅಂಚದ್ದು ಸೊ ಇಂದಿತ್ತ ನನ್ನ ಬೊಕ್ಕ ಬಾಲಿಗೆ ಮೀ ಪಚ್ಚ ಬಿಡಾಯಿ ಬೊಕ್ಕ ಸ್ಟಿಚಿಂಗ್ ಬಣ್ಣ ಪೊಲ್ಲರು ಕೊರೋದು ಸೊ ನನ್ನ ಬ್ಲಾಗನ್ನು ಎಲ್ಲಿಗೂ ಕಂಟಿನ್ಯೂ ಆಯ್ತು ಸ್ವಾಮಿನಕ್ಕೆ ಮಲಗ್ತು ಎರಡು ಅಂಚೆ ಪೂಜೆ ಪುರ ಒಪ್ಪುಂಡು ಇರುಮುಡಿ ಕಟ್ಟು ಈಗ ಅಂತ ಅಂಚದು ನೆಕ್ಸ್ಟ್ ರೆಡಿಗೆ ಕಂಟಿನ್ಯೂ ಮಲ್ಪೆ ಏನಕ್ಕೆ ಓಕೆ ಒಂದು ಇರುಮುಡಿ ಕಟ್ಟುನೆ ದಿನ ದುಮುನಾನಿತ್ತ ದಿನ ಪೂರ ಸ್ವಾಮಿನಕ್ಲು ರೆಡಿ ಮಾಡ್ತೊಂದು ಬಟ್ಟೆ ಸ್ವಾಮಿನಕ್ಲು ಮಲೆಗೆ ಪೋದು ಪೂರ ಬತ್ತದ್ದು ಮಾಲೆ ಪೂರ ದೆತ್ತದ್ದು ಆತಂಡು ಬಟ್ ಎನ್ನ ವ್ಲಾಗ್ ನನ್ನೆಲ್ಲ ಅಪ್ಲೋಡ್ ಆಗ್ತಿದ್ದಿ ಲೇಟ್ ಆವೊಂದುಂಡು ಲೈಕ್ ಸಾರಿ ಕೇನಂದುಲ್ಲೆ ಬಾಲಿದ ಕುಂಟು ಪೂರ ಆಗ್ತದಾಳೆ ನೀರ್ಲ ದೀತೆ ದೀತೆ ಮುಡಿ ಕಟ್ಟಿ ಬಿಟ್ಟರೆ ಸ್ಟಾರ್ಟ್ ಆಗಿ 7:45 8 ಗಂಟೆ ಸ್ಟಾರ್ಟ್ ಆಗ್ತದೆ ಎನ್ನು ಮರ ಅಂಡೆ ಜೊತೆ ಮೀಯುಡು ಬಾಲೆಲ್ಲ ಮೀಪಾಡು ನನ್ನ ಹಸ್ಬೆಂಡ್ ವೇಟ್ ಮಾಡ್ಕೊಂಡು ಬಿಕಾಸ್ ಐ ಲಕ್ಕದೆ ಅಂಚದು ತೂಂಟು ಬುಡತ್ತ ಅಂಚೆ ಪುಡಾತ್ ಮೀಪಾಕ ಬಂದಲ್ಲಿ ಲೇಟ್ ಆಗ್ತದೆ ಇದೇ ಕೂಡ ಪೂಜೆದಾಗೆ ಸೊ ಅಂಚದು
ಅದಾನು ಸೈಟ ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಾಡ್ತಾರೆ. ಸೊ ಹರಿಪಾದ ಆಶೀರ್ವಾದ ಮತ್ತು ಸಾಯಿನಾಥ್ ಬೇಗ ಬರೋದು ಅಶೋಕ್ ಸ್ವಾಮಿನ ಇರುಮುಡಿ ಕರೆದ ಶೇಖರಾಚಾರ್ಯ ನಿಜಪದ ಇರುಮುಡಿ ಕರೆದು ವನಸಾದ ಬೊಕ್ಕ ಸೊಣ್ಣಕ್ಲ ವನಸ ಎರಡು ಅದು ಬೊಕ್ಕ ಪಿದಾಡಿದ್ರು ಇದು ಮುಜರ ವಾಗಬಿಟ್ಟು ಚೇತಾಪಂದ್ರೆ ಬೊಕ್ಕ ಮಲ್ತಾನೆ. ಸೊ ಬಾಲೆತ್ತೆ ಜೆತ್ತೆ ಕಣ್ಣು ಕೂರಂತೆ ಅಂಚ ಜೆತ್ತೆ. ಸೊ ಮೊರಿಯನೆ ಬುದ್ದು ಪೈರೆ ಗೊತ್ತಿದ್ದ ಅಂಚ ಅದು ಮೂಲಿಲ್ಲಕ್ಕೆ ಹಸ್ಬೆಂಡ್ ತನೇರೆ ಮಂತೆ. ಸೊ ಕನ ಬಿಡಿಸ್ತು ಕನಸು ಮಾಡ್ತಿದ್ದು ಬೊಕ್ಕ ಅಕಲ ಮಾತು ಸಣ್ಣ ವನಸ ಅಭಿಪ್ರಾಯ ಬೊಕ್ಕ ಪಿದಾಡಿರಿ ಅದಕ್ಕೆ ಅದು ಮಲ್ತಾರೆ. ಸೊ ಹಸ್ಬೆಂಡ್ ವನಸ್ತಾನ ತೇರು ಇದು ತೌತೆನ ಅಂದು ತೌತೆನ ತುರೇನ ಗೊತ್ತಿಜ್ಜಿ ಬೊಕ್ಕ ಬಟಾಟೆದ ಬೊಕ್ಕ ಉಪ್ಪಾಡು ಬೊಕ್ಕ ಅಂದು ಪೈನಾಪಲ್ದ ಕಜ್ಜಿಪ್ಪು ಚೀಪೆದ ಚಟ್ನಿ ಕಡಲೆ ಮನೋಲಿ ಸಾರು ನುಪ್ಪು ಬೊಕ್ಕ ಪಾಯಸ ಉಂಡು ಪಾಯಸ ಉಂಡು ಗೊತ್ತಿಜ್ಜಿ. ಸೊ ನಮ್ಮ MP ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆಲ್ಲ ಬತ್ತಿತ್ತೇರು ಯಾನು ಪಿದೈ ಪೋಯರ ಇಜ್ಜಿ ದಯಪಂಡೆ ನಾನು ವನಸ್ ಮಲ್ತೆ ಕೈ ದೆಕ್ಕದಿಟ್ಟಿದ್ದೆ ಎಂಕ್ ಮಡೆ ಕೈ ಪಿದೈ ಪೋಯರ ಸಮ ಇಜ್ಜಿ ಐಕೆ ನಾನು ರೂಮ್ ಡೆಕ್ಕುಳ್ಳು ಒಂದು ವೀಡಿಯೋ ಮಲ್ತೀನಿ. ಖುಷಿ ಆಂಡ್ ಎಂಕ್ಲ ಎಂಪಿನೇ ಅಂಜಿ ಕೈ ತಂಡು ತುಯ್ಯತ್ತ ಅಂದ್ ಎಂಕ್ ಮಸ್ತ್ ಖುಷಿ ಆಂಡ್ ಬೊಕ್ಕಾರ್ ದೇವೇರಿ ಪುರ ಕೈ ಮುಗಿದು ಪೋಯರು. ಪಾಯಸ ಕನೇರ ಬಂಡೆ ಚೊಂಬುಡು ಕನತೇರಿ ನನ್ನ ಫೇವ್ರೆಟ್ ಪಾಯಸ. ನನ್ನ ಫೇವ್ರೆಟ್ ಪಾಯಸ ನನ್ನ ಬಯಕೆಗ್ಲೆ ಕಡಲೆ ಸಲ ಇದೆ ನನ್ನ ಪಾಯಿ ಚೀಪೆಣ್ಣು ಮಸ್ತ್ ಚೀಪೆಣ್ಣು ನನ್ನ ಬಯಕೆಗ್ಲ ಅವೇನು ಮಾಡ್ತಾರೆ ಕಂತೀನಿ ಮದ್ದು ಕೊರಲ್ಲ ಒಂದು ತೀರ್ಥ போகிறது என்ன கண்ணாடி ಗಿಡ ತಗೋದು ಎನ್ನ ಬೇಕಿಕ್ಲ ಕಡಲೆ ಸಲಾಡನೆ ಪಾಯಸ ಮಲ್ಪದೀನಿ ಸೊ ಇತ್ತೆ ಪೂರ ಪೋಯರು ಜನ ಪೂರ ಪೋಯರು ನೆಟ್ಟು ಮುಜಿ ಕಾಲ ಅಂಡು ಸ್ವಾಮಿನಕ್ಲ ಅಂತ ಕೊಡ್ತೋಡು ಪಿದಾಡ್ವಿ ಪಯ್ಯನ್ನು ಲಾಗ್ ಮಾಡ್ತಿರ್ತೀರ ಮೊಕ್ಕ ಮಲ್ಪೆ ನನ್ನ ನಟ್ಟು ಲಾಗ್ ಮಾಡ್ತೇನೆ ಅರ್ಧ ಬಸ್. ಸೊ ನಂದೇನು ಪಾಯಸ ತಿಂದು ಕಂಪ್ಲೀಟ್ ಮಲ್ಪಿ అదే కైకి బతన్ బచ్చిది పోవుంది ఆరు బస్సు నీ ఫుల్ నెట్టే ನಾನು అరే బచ్చు ಕಾಂತಣ್ಣನ ವಾರಿ ಬೇಲೆ ಒಂದು
ಒಂದು ಜನ ಎಲ್ಲಿ ಬೇಗ ಬರೋದಿಲ್ಲ. ಮಕ್ಕಳು ಎದುರ್ಪಿರಾಣಿ ಸ್ವಾಮಿನಕ್ಲು ಪೋನ ಕೆಲವು ಸ್ವಾಮಿನಕ್ಲು ಎಲ್ಲದಕ್ಕೂ ಪೂರ ಫೀಲ್ ಆಂದು ಪೂರ ಇತ್ತೇರು ಬುಲ್ತೊಂದು ಪೂರ ಇತ್ತೇರು ಲಾಸ್ಟ್ ಪೋಯಿನ ವರ್ಷ ಲಂಚನೆ ಅಂತಂಡ ಬಟ್ ಇಂಕ ಅಂಚಿನ ಫೀಲಿಂಗ್ಸ್ ಗೊತ್ತಾವಂತುಜಿ ಸ್ವಾಮಿನಕ್ಲು ಪೋನಾಗ ಬಟ್ ಅಣ್ಣ ಸ್ವಾಮಿ ಪೋನಾಗ ಅಂಕ ಆ ಫೀಲ್ ಆಂಡ್ ಒಂಜಿ ಮೇಟ್ ಅಂಚ ಅರ್ಲ ಪೋದು ಬತ್ತೇರು ಮಲೆಕ್ ಸೊ ಅಂಚ ಅದು ಇತ್ತೆ ಪಿದ್ದಾಡಿರಿ ಇತ್ತೆ ಬಂಡ ಆಲ್ರೆಡಿ ಪೋದು ಬರ್ತಾ ಅಪ್ಲೋಡ್ ಮಲ್ಪನಾಗ ಮಾತ್ರ ಬ್ಲಾಗ್ ಲೇಟ್ ಆಂಡ್ ಅಂಚದು ಚಪಾತಿ ವರ ಬುರ್ದೆ ಬೋಪೆರ್ ವರ ಪತಂದೆರ ಸಿವಿಲೆ ವರ ಲಾಸ್ಟ್ ಇಯರ್ ಉಂಡಲ್ಲ ಪೂರ ಜತ್ತದ ಅಕ್ಲೇನು ಜಪ್ಪಡಾದ್ದು ಬೊಕ್ಕನ್ ಮಾಡ್ತೀವಿ ದೃಷ್ಟಿ ಇದು ಬಾಯ್ ಮಾಡ್ತೇವೆ ಈಕ್ವಲಿ ಅವೈಲೇಬಲ್ ಬಾಯ್ ಮಾಡ್ತೀನಿ ಸ್ವಾಮಿನಕ್ಕೆ ಪೋಯರು 4:45 ಪೋಯರು ಇತ್ತು 5 ಗಂಟೆ ಒಂದು ಬರ್ತೇನೆ ಸೊ ಬಾಲ್ಯ ಪಡ ಕೊದ್ದು ಒಂದು ಪಾತ್ರೆ ಬರ್ತದೆ ಇತ್ತೆ ಅಂತ ಡ್ರೆಸ್ ಚೇಂಜ್ ಮಾಡ್ಕೊಂಡು ಇದಾಡಿ ಬೊಕ್ಕ ಏನು ಎಂಡಿಂಗ್ ಬರ್ತಿದ್ದಕ್ಕ ಒಂದು ಕನ್ಕ್ಲೂಷನ್ ಬರ್ತಿದ್ದಕ್ಕ ಒಂದಿತ್ತು ವಿಡಿಯೋ ಮಾಡ್ತಿದ್ದಿತ್ತು ಸೊ ಇಂದಾದಿತ್ತು ಇಂಥ ಬ್ಲಾಗ್ ಜಾಸ್ತಿ ನಾವು ವಾಯ್ಸ್ ಓವರ್ ಪೂಜಿ ಅಂಚೆನೆ ಅಂತ ಪಾಡ್ದೆ ಅಂಚ ಎಷ್ಟನ್ನ ಲೈಕ್ ಮಾಡಿದ್ವಿ ಶೇರ್ ಮಾಡಿದ್ವಿ ಸಬ್ಸ್ಕ್ರೈಬ್ ಮಾಡಿದೆ ನಾಲ್ಕು ಸಬ್ಸ್ಕ್ರೈಬ್ ಮಾಡಿದ್ವಿ ಒಂದು ಬಣ್ಣ ಈ ವಿಡಿಯೋ ಬಂದಾಗ ಸ್ವಾಮಿ ಮನೆಗೆ ಗೊತ್ತಾದಿತ್ತು ನನ್ನ ಅಂತ ವೀಡಿಯೋಸ್ ಪೂರ ಲೇಟ್ ಒಂದೊಂದು ಕಂಡ ಬಾಲ್ಯ ಹುಷಾರಿರ್ತದ ಅಂಚ ಒಂಜಿ ವಾರ ವೀಡಿಯೋಸ್ ಮಾಡಿದೆ ಆಪಾಗದ ವೀಡಿಯೋಸ್ ಪೂರ ಬಾಯ್ತಂಡು ಬೊಕ್ಕ ಇಂಕ ಕೆಲವರು ಟೈಮ್ ತಿಕ್ಕನಾಗೆ ನಾನು ಎಡಿಟ್ ಮಾಡ್ಕೊಂಡಿರ್ತದೆ ಯಾಕಂದ್ರೆ ಬಾಲ್ಯ ಜಾಸ್ತಿ ಹೆಚ್ಚಾಗ್ತದೆ ಪಗೆಲ್ದು ಅಂಚದು ಇಂಕ ಬಾಲ್ಯನ ತೊಗೊಂಡಿರ್ತದೆ ಅಂಚ ಊಟ ಮಾಡ್ತಾರೆಲ್ಲ ಹಾಕಿ ಬೇಳೆ ಅಂಚ ಆಯ್ತು ತಿಪ್ಪನಾಗೆ ನಿಲ್ಲದ ಬೇಳೆ ಪೂರ ಮಾಡ್ಕೊಂತಲ್ಲ ಎಂಚ ಪಂಡ ಬೊಕ್ಕ ಕೆಲವರು ಬಾಕಿಯವರಿಂದ ನಾನು ತೀರ್ಥ ಪಜೆ ಮಾಡ್ತದೆ ಪಾದ ಐದು ಗೊಬ್ಬರ ಬಿಡುತ್ತೆ ಬೊಕ್ಕ ಎಣ್ಣೆ ಮಾಡ್ಕೊಂಡು ಅಂಚದು ಇಂಕ ವೀಡಿಯೋ ಎಡಿಟ್ ಮಾಡ್ತಾರೆ ಒಂದಿಚ್ಚಿ ಬೊಕ್ಕ ಸ್ಪೇಸ್ ಇಂಟ ಕಮ್ಮಿಂದ ನಡೆದವರ 15 ನಿಮಿಷದ ವೀಡಿಯೋನು ಇತ್ತಿನ ಆ್ಯಪ್ ಪೂರ ಡಿಲೀಟ್ ಮಾಡ್ತದ್ದು ಏನು ಅಪ್ಲೋಡ್ ಡೌನ್ಲೋಡ್ ಮಾಡ್ತದ್ದು ಪಂಡ ಎಕ್ಸ್ಪೋರ್ಟ್ ಮಾಡ್ತದ್ದು ಬೊಕ್ಕ ಏನು ಅಪ್ಲೋಡ್ ಮಾಡ್ತಿ ಬೊಕ್ಕ ಕೂಡ ಆ್ಯಪ್ ಪೂರ ರೀಇನ್ಸ್ಟಾಲ್ ಮಾಡ್ತೀನಿ ಅಂಚ ಬುಕ್ನಾಗ ಅಂತೆ ಕಡೆಸ ಒಂದೊಂದು ವೀಡಿಯೋಸ್ ಸೊ ಏನ ತಗೊಂಡು ಬೇಗ ಮೊಬೈಲ್ ಇರ್ತದ ಒಂದರ ಎಡ್ಡೆ ಕ್ಲಾರಿಟಿ ಇಲ್ಲ ಖಾಲಿ ವೀಡಿಯೋಸ್ ಮಾಡ್ತಾರೆ ಬಂದೆ ತೂಕ ಎತ್ತ ಗೊತ್ತಿಸಿ ಜಾಸ್ತಿ ಹೋಯ್ತಾ ಲಾಸ್ಟಲ್ಲಿ ದೀಪಿಚ್ಚೆ ಅವ ತನ್ನಾತಿಗೆ ಆಡಿದ್ದು ಅಂಚಿನ ಏನೇನಿದೆ ನಮ್ಗೆ ಅಂಚ ಸೊ ಇನ್ನಿತ ಬ್ಲಾಗ್ ಇಷ್ಟನ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ 2025 ಫಸ್ಟ್ದ ವೀಡಿಯೋ ಮಕ್ಕಳ ಪೂರ 2024 ವೀಡಿಯೋಸ್ ಪೂರ ನಡೆದಿದೆ ಸೊ ಇನ್ನಿತ ವೀಡಿಯೋ January 5, 2024 ಸೊ ಅಂಚ ಅದೊಂದು 2024 ವೀಡಿಯೋ ಫಸ್ಟ್ದ ವೀಡಿಯೋ ನೆಕ್ಸ್ಟ್ದ ವೀಡಿಯೋ ಮಕರ ಸಂಕ್ರಾಂತಿದ ವೀಡಿಯೋ ಸೊ ನೆಕ್ಸ್ಟ್ ಟೈಮ್ ನಾನು ಮಕರ ಸಂಕ್ರಾಂತಿದ ವೀಡಿಯೋ ತಿಕ್ಕ ಟೇಕ್ ಕೇರ್ ಬಾಯ್.